ಅಮ್ಮ ಅಕ್ಕ ಬತ್ತಲ್ ಬ್ಯಾಂಗ್ಳೂರ್ ಹಿಡ್ದು ಇಲ್ಲಿ ಬರ್ಪುಣ ಬಾಕ್ಲಿ ಮಾಡ್ಕ ಎನ್ನ ರಕ್ಷಿತ ತುಲೆಗೆ ಖಾಲಿ ಒಂಜಿ ಬೇಗ ಬತ್ತ ತುಲೆಗೆ ಅಂತೆ ಒಂಜಿ ಬೇಗ ಬತ್ತ ಪೋನ ತುಲೆ ಬತ್ತ ಅಮ್ಮ ಪೂರ ದೆತ್ತಿರ್ಲೇ ಬರ ನಸ್ತ ಉಲ್ತು ಬತ್ತರೆ ಎಂಟು ಬತ್ತರೆ ಯಾಪ ಬತ್ತರೆ ಎನ್ನಟ್ಟು ಬತ್ತರೆ ದಾಲಕ್ಕೆ ದಾಯ ಬತ್ತರೆ ನಿಗ್ಲೆ ಬೋರಾ ಒಂದಿಜ್ಜತಿ ಬೋರಾ ಹೊಡ್ಸಬೇಕು. ಇವಳೆ ಯಾರು ಕಾಲೇಜ್ ಸ್ಟೂಡೆಂಟ್ ಎಷ್ಟು ಚಂದ ಐತಾಳಿ ಮಮ್ಮಿ. ನನ್ನ ಟೈಮ್ ವೇಸ್ಟ್ ಮಾಡ್ಕೊಂಡು ಬರ್ಚಿ ಅಮ್ಮ ಏನ್ ಬರ್ಬೆ ಬರ್ತೀನಿ ಒಂಜಿ ಬ್ಯಾಗ್ ಫೋನಾಗ ತುಲೆಗೆ 4 ಬ್ಯಾಗ್ ಅಲ್ಲ